Hare Krishna, Krishna Chaitanya. Hare Krishna. Jai Srila Prabhupada ki jai. Yes, Hare Krishna ಮಾತೆಗಳ ಸ್ವಾಗತ. Yes, ಮಾತೆಗಳ ಸ್ವಾಗತ. ಭಾಗವತಂ ಕ್ಲಾಸ್ ಸ್ವಾಗತ, ಸುಸ್ವಾಗತ. ಇನಿ ಥರ್ಡ್ ಕ್ಯಾಂಟೋ ಮೂಜಿನ ಸ್ಕಂದ 21ನೇ ಚಾಪ್ಟರ್ ಎಕ್ಸ್ಪ್ಲನೇಷನ್ ಆಫ್ ಡಿವೋಷನಲ್ ಸರ್ವಿಸ್ ಬೈ ಲಾರ್ಡ್ ಕಪಿಲ. ಭಕ್ತಿ ಸೇವೆ, ಡಿವೋಷನಲ್ ಸರ್ವಿಸ್ ಭಕ್ತಿ ಸೇವೆದ ಬಗ್ಗೆ ಕಪಿಲ ಬಂದಾಗ ಕೃಷ್ಣನ ಇನ್ಕಾರ್ನೇಷನ್ ಅಂಚ ಎಕ್ಸ್ಪ್ಲನೇಷನ್ ಮನ್ಪುನಿತ್ತೆ ಭಕ್ತಿ ಸೇವೆದ ಬಗ್ಗೆ. ತುಲೆ ಈ ಪ್ರಭುಪಾದರು ದುಂಬು ಮಸ್ತು ಜನ ಭಕ್ತಿದ ಬಗ್ಗೆ ಬಂತೇರು ಆಂಡ ಪ್ರಭುಪಾದ ಒಂಜಿ ರಿಫಾರ್ಮೇಶನ್ ತಕ್ಕಂತೇರು. ದಾದ ರಿಫಾರ್ಮೇಶನ್ ಡಿವೋಷನಲ್ ಸರ್ವೀಸ್, ಭಕ್ತಿ ಸೇವೆ. ಇದು ಹೆಚ್ಚಿನ ಗುಣ ಪೇರು ಎನ್ನ ಉಲೈಡ್ಲ ಇಂಕ್ ಮಸ್ತ್ ಭಕ್ತಿ ಉಂಡು ಯಾನ್ ಎಲ್ಲಿಯೋಡ್ದೆ ಭಕ್ತಿ ಎಲ್ಲಿಯೋಡ್ದೆ ಯಾನ್ ಭಕ್ತಿ ಯಾನೊಂಜಿ ಎಲ್ಲಿ ಒಂಜಿ ಎಕ್ಸಾಂಪಲ್ ಮನ್ಪೆ. ಒಂದು ಎಕ್ಸಾಂಪಲ್ ನಿಕ್ಲೆ ಅರ್ಥ ಮನ್ಪೆರೆ ಮಸ್ತ್ ಸುಲಭ. ಒಂದು 2020 ಸೆಪ್ಟೆಂಬರ್ ತಿಂಗಳು ಯಾನೊಂಜಿ ಲಾಯರ್ನ ಆಫೀಸ್ಗೆ ಪೋಯಿನಿ. ಟೆಂಪಲ್ ರಿಲೇಟೆಡ್ ಒಂಜಿ ಕೆಲಸ ಇರ್ತಾನೆ ಹಾಗೆ ಪೋಯಿನಿ. ಅವಳು ಒಂಜಿ ನನ್ನ ಪರಿಚಯದಾರ ತಿಕ್ಕಿಯರು ತಿಕ್ಕದು ಎನ್ನ ಕೈತಲ್ ಬತ್ತೇರು ಬತ್ತದ ಅರ್ಬಂಡೇರು ಈರೆ ಮಲ್ಲ ಭಕ್ತಿ ಎಂದು ಒಂದ್ ನಿಮಿಷ. ಎಸ್ ಚಾರ್ಜ್ ಇಚ್ ಎಸ್ ಈರು ಮಲ್ಲ ಭಕ್ತಿ ಎಂದು ಎನ್ನೋ ಚೀರು ಯಾನದಾಲ ಕಮ್ಮಿ ಆತು ಯಾ ಪಂಡ ಯಾನ್ ಇರು ದಾಲ ಪಂತೇನ ಇರು ದಾಲ ಪಂಡೇನ ಆತ್ ಈರ್ ಪಂತುಜರ್ ಆಂಡಲ ಇರ ತರೆಟುಪ್ಪು ಈರ್ ಮಲ್ಲ ಭಕ್ತಿ ಬಂದು ಯಾನ್ಲ ಎಲ್ಲಿಯೋಡ್ದು ಕೃಷ್ಣನ ಭಕ್ತಿ. ಯಾನ್ಚೂರ್ ಡ್ರಿಂಕ್ಸ್ ಮನ್ಪೆ, ಯಾನ್ಚೂರ್ ನಾನ್ ವೆಜ್ ಇನ್ಪೆ ಆಂಡ ಭಕ್ತಿದಾಲ ಎನ್ನ ಭಕ್ತಿಲ ಇರ್ನ ಭಕ್ತಿದ ಭಕ್ತಿ ಹಿಡ್ದಾಲ ಪನ್ನ ಎನ್ನ ಭಕ್ತಿ ಬಗ್ಗೆ ಎನ್ನ ಭಕ್ತಿ ಹಿಡ್ದಾಲ ವ್ಯತ್ಯಾಸ ಇಜ್ಜಿ ಎನ್ನದಲ್ಲ ಭಕ್ತಿದಲ್ಲ ಕಮ್ಮಿ ಆತು. ಕಾಣಲಾಕದ ಡೈಲಿ 7 ಕಾಲು ಏಳಿರುವಾನಾಗ ಕೃಷ್ಣಗ್ ಅಗರಬತ್ತಿ ದೀಪ ಅಗರಬತ್ತಿ ನಿಂಚ ಮನ್ಪಾನ್ ಯಾನಕ್ಕೆ ದಾದ ಬಾತಿ ಏಮಂಡೆ ಅಂತಲ್ಲ ಪಣ ಅತಿ ಮನಸ್ಸುಡ್ಲ ಇನ್ನು ಉಪ್ಪೆರವಲ್ಲಿ ಈರೆ ಮಲ್ಲ ಭಕ್ತಿಯವನ್ ಯಾನಲ್ಲ ಭಕ್ತಿಯೇನೆ ಕೃಷ್ಣನ ಭಕ್ತಿ ಹಂಚಾದ ಪ್ರಭುಪಾದ್ ಪನ್ಪಿನಿ ನಿಕ್ ಪ್ರಭುಪಾದ್ ಎಕ್ಸ್ಪ್ಲೇನ್ ಮನ್ಪೇರು ಒಂದು ಎಕ್ಸಾಂಪಲ್ ನಿಕ್ಲಿ ಕೋರ್ನಿ ಅಂಚ ಪ್ರಭುಪಾದ್ ಪನ್ಪಿನಿ ಭಕ್ತಿ ಮಸ್ತ್ ಜನ ಕೊಡ್ತೇರು ಆಂಡ ಪ್ರಭುಪಾದ ಕೋರಿಯರು ಭಕ್ತಿ ಸೇವೆ, ಡಿವೋಷನಲ್ ಸರ್ವಿಸ್, ಭಕ್ತಿ ಸೇವೆ ಒರಿಯ ಭಕ್ತಿ ಆಂಡ ಇಮಿಡಿಯೇಟ್ ಸೇವೆ ಮನ್ಪೊಡಿಗೆ ಭಕ್ತಿ ಬಂದು ಸೇವೆ ಮಂತಿದ್ರೆ ಎಂಚಿನ ಭಕ್ತಿ ಎಂಚಿನ ಮನ ನಿಕ್ಲ ಇಲ್ಲಾಡು ಕೆಲಸದ ಉಪ್ಪ ಹೆಚ್ಚಿನ ಇಲ್ಲಾಡು ಕೆಲಸಕ್ಕೆ ಬರ್ಪೇರು ಕುಂಟರ್ದೇರೆ ಬೊಕ್ಕ ಬಾಜನ್ ದೆಕ್ಕಾರೆ ನಮ್ಮ ತಿಂಗಳು 2 ಸಾರ ಮಾತು ಕೊರ್ಪ ಇತ್ತ ಒರ್ತಿ ಬೇಲದಲ್ಲಿ ಬರ್ಪಲ್ ಬತ್ತದು ಅಲ್ಲಿ ಬರ್ಪಿನ ಕಾಂಡ 7 ಗಂಟೆಗೆ 8 ಗಂಟೆಗೆ ಬೋಪಲ್ ನಿಕ್ಲ ಇಲ್ಲಾಡು ಒಂದು 2 ಸೋಫಾ ಉಂಡು ಬೊಕ್ಕ ನಿಕ್ಲ ಇಲ್ಲಾಡು 54 ಇಂಚಿದ ಟಿವಿ ಉಂಡು. ಒಂದಿನ ಬರ್ಪಲ್ಲ ಹಾಲು ಬತ್ತದು ಹಾಲು ಸೋಫಾಡ್ ಕುಲ್ದು ಟಿವಿ ಆನ್ ಮನ್ಪೋಲ್ ಕಾರ್ದ ಮೆತ್ ಕಾರ್ ಬಾರ್ದು ಟಿವಿ ತೊಗೊಂದಿಲ್ಲ ಅದು 7 ಆನ ನಿಕ್ಲು ಅಲ್ಪ ಇಂಚು ಪಾಸ್ ಆನ ನಿಕ್ಲೆಗೆ ತೂದು ಬೋಂಡು ನಿಕ್ಲಿಗೇನು ವಾರ ಇದಾಗಿ ಬೈತೀನಿ ಅಲ್ಲಿ ಒಂದು ನಾನು ಟಿವಿ ಜೀರ್ ಬೈತೀನಿ ಇಮಿಡಿಯೇಟ್ ಇನ್ನೇನು ತಾರೀಕು ಏದೀನಿ 14 ದಿಂದ ಏತ್ ಲೆಕ್ಕ ಉಂಡು 2,000 ಸಂಬಳನ 1,250 ಲೆಕ್ಕ ಮತ್ತು ನಿಕುಲ್ ಕೊರ್ಪಾರ್ ಅಂದ ಅತ್ತ ಒಂದು ನಿಮಿಷ ಅನ್ಮಿಟ್ ಬಂದಲ್ಲೇ ಅಂದ ಅತ್ತ ಸರಿ ಅದೇ ಹಾಲ ಸೋಫಾದ ಮಿತ್ತು ಕುಲ್ದು ಕಾರ್ದ ಮಿತ್ತು ಕಾರ್ ಬಾರ್ದು ಟಿವಿ ತೂಲಿಯಾ ಇಲ್ಲ ಬತ್ತಿನಲ್ಲ ಅಲ್ಲ ಕೆಲಸ ಎಂಚಿನ ಬಾಜನ್ ದೆಕ್ಕೆರೆ ಮನೆಯಲ್ಲ వచ్చాರೆ ಅವೇನ್ ಮಂತ ಪೂಡಾಲ್ ಸರಿ ಅದೇ ಎಸ್ ಅಂಚೆನೆ ಪ್ರಭುಪಾದ್ ಪನ್ಪಿನಿ ಭಕ್ತಿ ಸೇವೆ, ಡಿವೋಷನಲ್ ಸರ್ವಿಸ್ ನಂಗೆ ಇದ್ದ ಬಂದು ನಂಗೆ ಹೆಂಗ್ ಮಸ್ತ್ ಭಕ್ತಿ ಉಂಡು ಮಾರು ಹೆಂಗ್ ಮಸ್ತ್ ಭಕ್ತಿ ಉಂಡು ಭಕ್ತಿ ತನ ಬರೋಡ ತಪ್ಪಿದೆ ಸೇವೆ ಮನ್ಪ್ಲೆ ಭಗವಂತ
ಜನಗಳು ಬಂದ್ಬಿನಿ ಎಂಕಲ ಮಸ್ತ್ ಭಕ್ತಿ ಇವತ್ತನ್ನ ಇಮಿಡಿಯೇಟ್ ಸೇವ್ ಅನ್ಬೋಡು. ಇಮಿಡಿಯೇಟ್ ನಮ್ಮ ಭಗವಂತಗ್ ಸೇವ್ ಅಂತಾರೆ ಪಿದಾಡೋಡು. ಹಂಚ ಒಂದು ಮಲ್ಲ ರಿಫಾರ್ಮೇಶನ್ ಪ್ರಭುಪಾದ ಕಂದಿನ ಪ್ರಭುಪಾದ ಖಾಲಿ ಭಕ್ತಿ ಕೊಡ್ತೀನತ್ ಭಕ್ತಿ ಸೇವೆ ಡಿವೋಷನಲ್ ಸರ್ವಿಸ್. ಹಂಚ ಲಾರ್ಡ್ ಕಪಿಲ ದೇವಿ ಇರ್ತದ ಅನ್ಪುನು ನೆತ್ತ ಬಗ್ಗೆ ಎಕ್ಸ್ಪ್ಲನೇಷನ್ ಅನ್ಪೇರು. ಒಂಜೆಡ್ದಾಜಿ ದೇವೋತಿನ ಪ್ರಶ್ನೆ ಅಲ್ದಾದ ಮಾತಿಗೆ ಶಿ ಆಸ್ಕ್ ಫಾರ್ ಮೋರ್ ಡೀಟೇಲ್ಸ್ ಅಬೌಟ್ ಭಕ್ತಿ, ದ ನೇಚರ್ ಆಫ್ ಟೈಮ್, ದ ಸೈಕಲ್ ಆಫ್ ಬರ್ತ್ ಅಂಡ್ ಡೆತ್. ತುಲೆ ಅಲ್ಲಿ ಭಕ್ತಿದ ಬಗ್ಗೆ ಏನು ಅಲ್ಲ ಬೊಕ್ಕ ಈ ನೇಚರ್ ಆಫ್ ಟೈಮ್ ಪನ್ನ ಕಾಲದ ನೇಚರ್ ಎಂಚಿನ ಬೊಕ್ಕ ಸೈಕಲ್ ಆಫ್ ಬರ್ತ್ ಅಂಡ್ ಡೆತ್ ಜನ್ಮ ಮೃತ್ಯು ನೆತ್ತ ಸೈಕಲ್ದ ಬಗ್ಗೆ ಏನು ಅಲ್ಲ ಬೊಕ್ಕ ಏಳೇರ್ದಿರುವ ಕಪಿಲ ಡಿಸ್ಕ್ರೈಬ್ಸ್ ವೇರಿಯಸ್ ಕ್ಲಾಸಸ್ ಆಫ್ ಭಕ್ತಿ. ಬೇತೆ ಬೇತೆ ಭಕ್ತಿ ಕ್ಲಾಸಸ್ ಉಂಟು ಅವೇನು ಕಪಿಲ ಮುನಿ ಡಿಸ್ಕ್ರೈಬ್ ಮಾಡ್ಬೇರು. ಐಟ್ 810 ಶ್ಲೋಕ ಪರ್ಫಾರ್ಮೆನ್ಸ್ ಆಫ್ ಭಕ್ತಿ ಇನ್ ದ 3 ಮೋಡ್ಸ್. ಮೂಜಿ ಗುಣಟ್ ಜನಕ್ಕೆ ಮನ್ಪೇರು ತಮ್ಮ ಗುಣೋಡು ಭಕ್ತಿ ಮನ್ಪೇರು, ರಜೋ ಗುಣೋಡು ಮನ್ಪೇರು, ಸತ್ವ ಗುಣೋಡು ಮನ್ಪೇರು ಒಂದೇ ಬಗ್ಗೆ. ಬೊಕ್ಕ 15 ಅಂಗಾಸ್ ಆಫ್ ಭಕ್ತಿ ಫಾರ್ ದಿ ಪ್ಯೂರಿಫಿಕೇಶನ್ ಆಫ್ ಮೈಂಡ್. ಬೇತೆ ಬೇತೆ ಅಂಗ ಭಕ್ತಿದ ಬೊಕ್ಕ 13 ಇರುವ ಪ್ರಾಕ್ಟೀಸ್ ಆಫ್ ದೀಸ್ ಅಂಗಾಸ್ ಆಫ್ ಭಕ್ತಿ ಗಿವ್ಸ್ ರೈಸ್ ಟು ಪ್ಯೂರ್ ಭಕ್ತಿ. ಮುಂದೇನು ಪ್ರಾಕ್ಟೀಸ್ ಮಂತದ ನಂಗೆ ಶುದ್ಧ ಭಕ್ತಿದ ಕಡೆಗೆ ಪೋಲಿ. ಬೊಕ್ಕ 21-27 ಒಫೆನ್ಸಸ್ ಆರ್ ಅಬ್ಸ್ಟ್ರಾಕ್ಟಲ್ಸ್ ಇನ್ ಭಕ್ತಿ ಅಂಡ್ ಇಟ್ಸ್ ಸೊಲ್ಯೂಷನ್. ತುಲೆ ದಾಯಿಗ ನಂಗೆ ಜಾಸ್ತಿ ಭಕ್ತಿ ಮನ್ಪೇರೆ ಆಪುಜಿ, ಫುಲ್ ಲೈಫ್ ನಮ್ಮ ಡೆಡಿಕೇಟ್ ಮನ್ಪೇರೆ ದಾಯಿಗ ಆಪುಜಿ ದಯಪ ನಮ್ಮ ಅಪರಾಧ ಮಂತಂದು ಅಪರಾಧ ಶೂನ್ಯ ಹೋಯ್ವೆಲ್ಲ ಹೋ ಕೃಷ್ಣನ ನದಿಯ ಗೋದ್ರು ಮೇ ಆ ಪದ್ಯ ಅಪರಾಧ ಶೂನ್ಯ ಹೋಯ್ವೆ ಲಹೋ ಕೃಷ್ಣನಾಮ. ಶೂನ್ಯ ಬನ್ನಂಗ 0 ಅವಡಿಗೆ ಅಪರಾಧ ಬೊಕ್ಕನಂಕ ಕೃಷ್ಣನಾಮ ಲೆಪ್ಪೆರಾಪ. ಹಂಚ ಆಫೆನ್ಸಸ್ ಆರ್ ಅಬ್ಸ್ಟ್ರಾಕಲ್ಸ್ ಇನ್ ಭಕ್ತಿ ಪನ ಅಬ್ಸ್ಟ್ರಾಕಲ್ಸ್ ಬಂದಾಗ ಅಡಚಣೆ ಒಂದು ಅಪರಾಧ ಮಂದಿನ ನಂಗೆ ಸೀರಿಯಸ್ ಆದ ಭಕ್ತಿ ಮನ್ಪೇರ ಒಂದಿಸ್. ಹಂಚ ನೆಟ್ 21-24 ಇಫ್ ಒನ್ ನೆಗ್ಲೆಕ್ಟ್ಸ್ ಆರ್ disregards me present in all jivas, hates or criticizes others, is deity worship, is imitation only, like obtains into ashes. Banaka neglect manpravaliಗೆ ಮೆಂತ ಬಗ್ಗೆ ಮಾತಾ ಬಗ 25-27 solution: perform duties and worship the deity until one realizes the presence of the Lord. ನಮ್ಮ ಡಿಟಿ ವರ್ಷಿಪ್ ಮನ್ಪುನ ಬಗ್ಗೆ ನೆನಪನೊಂದುಲ್ಲೆ ಬೊಕ್ಕ 28-30 gradation of the jivas. Bete bete grade jivad. The gradation of jivas starting from inanimate objects to pure devotee. Baga 37-45 nature of time. Best is the person who has no interest outside of the Lord. Here banaga best person here Krishna burdu betoula vichari jay best person. Yes, itan ma poi adhyayage poi itta yes. ಓಕೆ ಇತ್ತೆ ರಡ್ಡೇರ್ದು 4 ದೇವೋತಿನ ಪ್ರಶ್ನೆ ಇತ್ತ Q5 ಕ್ವಶನ್ ನಂಬರ್ 5 ಕ್ವಶನ್ ನಂಬರ್ 6 ಕ್ವಶನ್ ನಂಬರ್ 7 ಮೂರನೇ ನಿಕ್ಲೆ ಪಂಡೆ ಪಿರುವನ್ ರಿಪೀಟ್ ಮಾಡ್ಪೆ. ಕ್ವಶನ್ ನಂಬರ್ 5 ಎಕ್ಸ್ಪ್ಲೇನ್ ಇನ್ ಡೀಟೇಲ್ ದ ಪಾತ್ ಆಫ್ ಭಕ್ತಿ ವಿಚ್ ಇಸ್ ದ ರೂಟ್ ಕಾಸ್ ಆಫ್ ದಿ ನಾಲೆಜ್ ಆಫ್ ಸಾಂಖ್ಯ ಅಂಡ್ ಅಲ್ಟಿಮೇಟ್ ಎಂಡ್ ಆಫ್ ಆಲ್ ಫಿಲಾಸಫಿಕಲ್ ಸಿಸ್ಟಮ್. ಸಾಂಖ್ಯ ಬಂದಾಗ 24 ಎಲಿಮೆಂಟ್ಸ್ 24 ಎಲಿಮೆಂಟ್ಸ್ ಬಗ್ಗೆ ನಿಕ್ಲು ಮೂರನೇ ನಿಕುಲೆ ಪಂಡರ್ ಭೂಮಿ ಅಪೋನಲ ವಾಯು ಕಮ್ ಮನೋಬುದ್ಧಿ ಅಹಂಕಾರ ಪ್ರಧಾನ ಬೊಕ್ಕ ಪಂಚೇಂದ್ರಿಯ ಜ್ಞಾನೇಂದ್ರಿಯ ಕರ್ಮೇಂದ್ರಿಯ ಒಂದು ಸಾಂಖ್ಯದ 24 ಎಲಿಮೆಂಟ್ಸ್. ಹಂಚ ಅಲ್ಲಿನ ಪ್ರಶ್ನೆ ಎಂಚಿನ ಬಂದಾಗ ವಿಚ್ ಇಸ್ ದ ರೂಟ್ ಕಾಸ್ ಆಫ್ ದಿ ನಾಲೆಜ್ ಆಫ್ ಸಾಂಖ್ಯ. ಸಾಂಖ್ಯದ ರೂಟ್ ಕಾಸ್ ಎಂಚಿನ ಅಂಡ್ ಅಲ್ಟಿಮೇಟ್ ಎಂಡ್ ಆಫ್ ಆಲ್ ಫಿಲಾಸಫಿಕಲ್ ಸಿಸ್ಟಮ್. ಮಾತ ಫಿಲಾಸಫಿದ ಅಲ್ಟಿಮೇಟ್ ಗೋಲ್ ಎಂಚಿನ ಪ್ರಭುಪಾದ ಬಂದ್ಬಿನಿ ರಿಲಿಜನ್ ವಿದೌಟ್ ಫಿಲಾಸಫಿ ಈಸ್ ಎ ಸೆಂಟಿಮೆಂಟಿಗೆ, ಫಿಲಾಸಫಿ ವಿದೌಟ್ ರಿಲಿಜನ್ ಇಸ್ ಎ ಮೆಂಟಲ್ ಸ್ಪೆಕ್ಯುಲೇಷನ್. ಒಂದು ನಮ್ಮ ಇಂಚ ಅರ್ಥ ಮಂತ ರಿಲಿಜನ್ ವಿದೌಟ್ ಫಿಲಾಸಫಿ ಇದೆ ನಮ್ಮ ಭಾರತಡ್ ಮಸ್ಜನ ಧರ್ಮ ರಿಲಿಜನ್ ಮನ ಧರ್ಮನ ಆಚರಣೆ ಮಂತೊಂದುಲ್ಲೇರು ಆ ನಕ್ಲೆ ಈ ಫಿಲಾಸಫಿ ಗೊತ್ತು ಇತ್ತ ಕೃಷ್ಣ ಪ್ರಜ್ಞೆ ಅಡಿತ ನಿಕ್ಲು ಭಗವದ್ಗೀತೆ 18 ಕ್ಲಾಸ್ಗೆ ಅಂಡರ್ ಫಿಲಾಸಫಿ ಇದೊಂದು ಭಾಗವತಂಗೆ ಏನಂದಲ್ಲ ಫಿಲಾಸಫಿ
ಒಂದು ಫಿಲಾಸಫಿ ಅಂಚ ಹೆಚ್ಚಿಂದ ಧರ್ಮ ಫಾಲೋ ಮಾಡ್ಬೋರು ಅಂಡ ಐಟ್ ಫಿಲಾಸಫಿ ಇಜ್ಜಿ ಆರು ಅಪ್ಪ ಬಂಡೇರು ಪೋಯಾರೆ ಅಮ್ಮ ಬಂಡೇರು ಪೋಪಿನಿ ಎಂಚ ಎರುತಲಕ ಪೋಪಿನಿ ಬರ್ಪಿನಿ ದೇವಸ್ಥಾನ ದಾಲ ಗೊತ್ತುಚಿ ದೇವರೆಂಚಿನ ಪ್ರಕೃತಿ ಎಂಚಿನ ಆತ್ಮ ಎಂಚಿನ ಪರಮಾತ್ಮ ಏರು ಒಂದು ಮಾತ ಫಿಲಾಸಫಿ ಅಂಚ ಪ್ರಭುಪಾದ ಬಂದ್ಬಿನಿ ರಿಲಿಜನ್ ವಿದೌಟ್ ಫಿಲಾಸಫಿ ಇಸ್ ಎ ಸೆಂಟಿಮೆಂಟ್ಗೆ ಸೆಂಟಿಮೆಂಟ್ ನಮ್ಗೆ ಏತ್ ಸಮಯ ಮನ್ಪೋಲಿ ಇದು ಜೋಕುಲು ಮಾತ್ರ ನಿಕ್ಲೆ ಗೊತ್ತಪ್ಪು ನಿಕ್ಲ ಜೋಕುಲು 10-13 ವರ್ಷ ನಿಕ್ಲೊಟ್ಟಿಗೆ ಬರ್ಪೇರು ದೇವಸ್ಥಾನ ಬೊಕ್ಕ ಚೂರು ಮಲ್ಲಾಯ ಬೇಟಿ ಕಾಲೇಜ್ ಬೇಟಿಗ ನಿಕ್ಲು ಎತ್ತನಲ್ಲ ಬರ್ಪುಜಿ ಅಕ್ಲ ಅಕ್ಲ ಏಟೆ ಬಿಸಿ ಇಪ್ಪೇರು ದಯಪಂಡ ಅಕ್ಲೆ ಫಿಲಾಸಫಿ ಗೊತ್ತು ಫಿಲಾಸಫಿ ಗೊತ್ತಾಣ ಬೊಕ್ಕಲ ಬರ್ಪೇರು ಅಕ್ಲ ಏಪೋಗಲ ಅಂಚ ರಿಲಿಜನ್ ವಿದೌಟ್ ಫಿಲಾಸಫಿ ಇಸ್ ಸೆಂಟಿಮೆಂಟ್ ಫಿಲಾಸಫಿ ವಿದೌಟ್ ರಿಲಿಜನ್ ಫಿಲಾಸಫಿ ಏರ್ನ ಮಾಯವಾದಿ ನಕಲು ನಿರಾಕಾರವಾದಿ ಫಿಲಾಸಫಿ ಉಂಡ ಧರ್ಮ ಇಜ್ಜಿ ಅವಳು ಅವು ಮೆಂಟಲ್ ಸ್ಪೆಕ್ಯುಲೇಷನ್ ಬಂದಂಗ ಹೂವಾ ಪೂಹ ಅಕ್ಲ ತರೆಟ್ ಎಂಚಿನ ಬರ್ಪು ನವೇನು ಅವಳ ತಪ್ಪುಗೆ ಹಂಚಾದ ಮೂಲದಾದ ಬಂದ್ಬಿನಾಲ್ ಅಂಡ್ ದ ಅಲ್ಟಿಮೇಟ್ ಎಂಡ್ ಆಫ್ ಆಲ್ ಫಿಲಾಸಫಿಕಲ್ ಸಿಸ್ಟಮ್ ಎಸ್ ಏರ್ ಪನ್ಪರ್ ನೆಕ್ ಉತ್ತರ ದಯಮಂತ ಆಂಡ್ರೇಸ್ ಮನ್ಪ್ಲೆ ಅಲ್ಟಿಮೇಟ್ ಎಂಡ್ ಆಫ್ ಆಲ್ philosophical system ere gottu ni answer ultimate end of all philosophical system philosophy the end ode varpin ere gala panoliya ere gottu ja okay yes saturday la bardara yes the philosophy the yes bhakti panaga krishnan ಪ್ಲೀಸ್ ಮನ್ಪುನ ಫಿಲಾಸಫಿದ ಎಂಡ್ ಬಂದಾಗ ಕೃಷ್ಣ ಪನ್ನಾಗ ಪರಿಪೂರ್ಣ ಸತ್ಯ ಅಬ್ಸಲ್ಯೂಟ್ ಟ್ರೂತ್ ಕೃಷ್ಣನ ಅರ್ಥ ಮಂತುನ್ನೇ ನಿಜವಾಯಿನ ಫಿಲಾಸಫಿದ ಎಂಡ್ ಆಫ್ ಆಲ್ ಫಿಲಾಸಫಿಕಲ್ ಸಿಸ್ಟಮ್ ಎಸ್ ಬೊಕಾಲ್ನ ಆಜಿನ ಪ್ರಶ್ನೆ ಡಿಸ್ಕ್ರೈಬ್ ಅಬೌಟ್ ದಿ ನೇಚರ್ ಆಫ್ ಟೈಮ್ ಕಾಲದ ಬಗ್ಗೆ ಫಿಯರಿಂಗ್ ವಿಚ್ ಪೀಪಲ್ ಪರ್ಫಾರ್ಮ್ ಪಾಯಸ್ ಆಕ್ಟ್ ಜನಗಳು ಪೋಡಿದು ಕಾಲದ ಬಗ್ಗೆ ಪೋಡಿದಾಗಲು ಮಾದ ಪಾಯಸ್ ಎಡ್ಡೆ ಒಂದೇನು ಆಕ್ಟಿವಿಟೀಸ್ ನಕಲು ಮನ್ಪೋನು ಬೊಕ್ಕ 7ನೇ ಪ್ರಶ್ನೆ ಅಲ್ಲ ಡಿಸ್ಕ್ರೈಬ್ ಅಬೌಟ್ ದಿ ಕಂಟಿನ್ಯೂಯಲ್ ಪ್ರೊಸೆಸ್ ಆಫ್ ಬರ್ತ್ ಅಂಡ್ ಡೆತ್ ಜನ್ಮ ಮೃತ್ಯುದ ಆಫ್ ದಿ ಜೀವಾಸ್ ಹಿಯರಿಂಗ್ ವಿಚ್ ಒನ್ ಬಿಕಮ್ಸ್ ರಿಟೈರ್ಸ್ ಪುನರಪಿ ಜನನಂ ಪುನರಪಿ ಮರಣಂ ನಾವು ಪುಟ್ಟುವ ಸೈಪ ಏತೋ ಲೈಫ್ದೇ ಇದೆ ನಮ್ಮ ಐತೆ ನಮ್ಮ ಕೃಷ್ಣ ಪ್ರಜ್ಞೆಗೆ ನಮ್ಗಿತ್ತೆ ಒಂಚೂರು ಆಸಕ್ತಿ ಬೈದನ್ ಪ್ರಭುಪಾದ ಬಂಪಿನಿ ನಮ್ಮ ಲಾಸ್ಟ್ ಆಜೆ ಲೈಫ್ ಕೃಷ್ಣ ಪ್ರಜ್ಞೆ ಇತ್ತಾಗೆ ಈಜಿನ ನನ್ಗೆ ಒಂದು ಆಸಕ್ತಿ ಬರ್ಪೂಜಿ ಇತ್ತದಲ್ಲ ನಿಗಳು ಮತ್ತೆ ಕ್ಲಾಸ್ಗೆ ಅಂತ ಬಂದು ನಿಗಳು ಬೈದಾರೆ ದಾಯಿಗೆ ಬೈದೀನಿ ಅರ್ಥ ಎಂಚಿನ ಬಂದಾಗ ಪ್ರಭುಪಾದ ಬಂಪಿನಿ ದ ಪರ್ಸನ್ ಹೂ ಈಸ್ ಇನ್ ಕೃಷ್ಣ ಕಾನ್ಶಿಯಸ್ನೆಸ್ ಏರ್ ಕೃಷ್ಣ ಪ್ರಜ್ಞೆ ಉಳ್ಳೇರು ಅಕುಲು ಲಾಸ್ಟ್ ಆಜೆ ಲೈಫ್ 6-7 ಲೈಫ್ ಇತ್ತೇರಿಗೆ ಕೃಷ್ಣ ಪ್ರಜ್ಞೆ ನಮ್ಮ ಅಂತೊಂದಿತ್ತ ಚೂರು ಮಂತೊಂದಿತ್ತ 0 ಆತು ನಮ್ಮ ಅಂಚದ್ ನಂಗಿತ್ತೆ ಆಸಕ್ತಿ ಬೈದನ್ ಮಾತೆಗಳ ಬರ್ಪೂಜೆ ಆಸಕ್ತಿ ಕೃಷ್ಣ ಪ್ರಭುಪಾದ ಬಂಪಿನಿ ಕೃಷ್ಣ ಪ್ರಜ್ಞೆ ಬಂದಾಗ ಡೈಮಂಡ್ ಇತ್ತಿಲಕಾಗೆ ಜನಕ್ಲೆಗೆ ಸುಲಭಡು ಇಷ್ಟ ಆಪುಜಿ ಕೃಷ್ಣ ಪ್ರಜ್ಞೆ ಹಂಚಾದ ಮಸ್ತ್ ಕೋಟಿ ಲೈಫ್ ಇದೆ ನಮ್ಮ ಕೋಟಿ ಲೈಫ್ ಐಟ್ ಲಾಸ್ಟ್ ಆಜೆ ಲೈಫ್ ನಮ್ಮ ಕೃಷ್ಣ ಪ್ರಜ್ಞೆ ಇತ್ತ ಎಸ್ ಒಂದಲ್ಲ ಪ್ರಶ್ನೆ ಇತ್ತೆ ನಮ್ಮ ನೆಕ್ಸ್ಟ್ ಒಂದು 4 ಶ್ಲೋಕ ಇತ್ತ 5ನೇ ಶ್ಲೋಕ ದೇವೋತಿ ಗ್ಲೋರಿಫೈಸ್ ಕಪಿಲ ತುಲೆ ದೇವೋತಿ ಅಮ್ಮ ಕಪಿಲ ಮಗೆ ಆಂಡ ದೇವೋತಿ ಮಗನ ಗ್ಲೋರಿಫೈ ಮನ್ಪುನು ಹೆಚ್ಚಾದ ನಮ್ಮಲಂಚನೆ ನಮ್ಮ ಜೋಕ್ಲೆ ನಮ್ಮ ಗ್ಲೋರಿಫೈ ಮನ್ಪು ಆಂಡ ದೇವೋತಿ ಮಗೇಂದು ಗ್ಲೋರಿಫೈ ಮನ್ಪುನತ್ ದೇವೋತಿ ಗೊತ್ತುಂಡು ಕಪಿಲ ದೇವೋತ್ತಮ ಪರಮಪುರುಷ ಸುಪ್ರೀಂ ಪರ್ಸನ್ ಆಫ್ ಗಾಡ್ ಸಾಕ್ಷಾತ್ ಕೃಷ್ಣನ್ ಐಕ್ ಗ್ಲೋರಿಫೈ ಮನ್ಪುನು ನಮ್ಮಂಚಾದ ನಮ್ಮ ಗ್ಲೋರಿಫೈ ಮನ್ ನಾವು ಜೋಕ್ಲೆಂದ ಈಗ ನಮ್ಮ ಬಾಲೆ ಎನ್ನ ಮಗೆ ಎನ್ನ ಮಗಲು ಆಂಡ ಮೂಲು ಆಲ ಐಕನ್ ಮನ್ಪುನತ್ ನಮ್ಮದೇನು ಸರಿಯಾದ ತಿರಿಯ ನೋಡು ಎಸ್ ದೇವತಿ ಗ್ಲೋರಿಫೈಸ್ ಕಪಿಲ ಯು ಆರ್ ಯೋಗ ಭಾಸ್ಕರ ದ ಸನ್ ಆಫ್ ದಿ ಸಿಸ್ಟಮ್ ಆಫ್ ಆಲ್ ಯೋಗಾಸ್ಗೆ ಯೋಗೇಶ್ವರ ಕೃಷ್ಣನ ಪಿರೋಜಿ ಪುದರ್ ಯೋಗೇಶ್ವರ ಮೌಲಂ ಪನ್ಪಿನಿ ಯೋಗ ಭಾಸ್ಕರಗೆ ಉದರ್ ಭಾಸ್ಕರ ಬಂದಾಗ ಸೂರ್ಯ
Who gives illumination to those who are deluded by false ego. False ego banaga tappu ahankara. Ita ಹನುಮಾನಗ ಅಹಂಕಾರ ಇತ್ತು ಎಂಚಿನ ಅಹಂಕಾರ ಹನುಮಾನ ಅಹಂಕಾರ ಸರಿಯಾದ ಅಹಂಕಾರ ದಯವನ್ನಗ ಹನುಮಾನಗ ರಾಮನ ಬಡಿದ ಸೀತೆಯನ್ನು ರಾವಣೆ ಲಂಕೆಗೆ ಪೋದೆಯನ್ನ 19 ಗರ್ವ ಬರ್ತನ ಅಹಂಕಾರ ಬರ್ತನ ಐಕ್ ಲಂಕೆಯನ್ನು ಭಸ್ಮ ಮಂತ ಬುಡಿಯೆ ಹನುಮಾನ್ ಒಂದು ಸರಿಯಾಯಿನ ಅಹಂಕಾರಗೆ ರಿಯಲ್ ಈಗೋ ರಿಯಲ್ ಯೋಗ ಬಂದಾಗ ರಾಮೆಯನ್ನ ಯಜಮಾನೆ ಹನುಮಾನ್ ಬಂದ್ಬಿನಿ ರಾಮೆಯನ್ನ ಯಜಮಾನೆ ಯಾನು ರಾಮನ ಸೇವಕ್ಕೆ ಒಂದು ಸರಿಯಾದ ಅಹಂಕಾರ ಐಕ್ ಬೋಡಾದು ಯಾನ್ ಎಂಚಿನ ಮನ್ಪೆಲ್ಲ ರೆಡಿಯುಲ್ಲ ಹನುಮಾನ್ ಬಂದ್ಬಿನಿ ರಾಮಗೋಸ್ಕರ ಸೀತಾಗೋಸ್ಕರ ಏನೇ ಎಂಚಿನ ಮನ್ಪೆಲ್ಲ ರೆಡಿಯುಲ್ಲ ಒಂದು ಸರಿಯಾದ ಅಹಂಕಾರ ಆನ ತಪ್ಪು ಅಹಂಕಾರ ಎಂಚಿನ ಯಾನು ಯಜಮಾನೆ ಯಾನು ಬೋಗ್ತಾರ ಯಾನ್ ಎಂಜಾಯರ್ ಯಾನ್ ಕಂಟ್ರೋಲರ್ ಎಂಜಮನ್ ಇಲ್ಲಡು ಇಲ್ಲಡು ಜೋಲೆ ಫಸ್ಟ್ ಕಂಡನಿ ಮನ್ಪಿನಿ ಯಾನ್ ಕಂಟ್ರೋಲರ್ ಯಾನ್ ಬೆಂದು ಕನ್ಪಿನಿ ಬಡಿದು ಮನ್ಪಿನಿ ಇಡೀ ಬೀಗರ್ಗ ಎಂಡ ಉಂಡು ಕಾಸ ಮಾತ ಕಂಟ್ರೋಲ್ ಎಂಡ ಯಾನ್ ಕಂಟ್ರೋಲರ್ ಅವಾಗ ಬಾಲೆ ಮಗೆ ನಿಲ್ಲಟುಪ್ಪೆ ಅವನ್ಪೆ ಯಾನ್ ಕಂಟ್ರೋಲರ್ ಯಾನ್ ಬುಲಿಪುನಾಗ 2 ಜನ ಬರ್ಪೇರು ಬಾಲೆ ದಾದ ಅನ್ನದು ಅಂಚ ಮಾತಾಡಲ್ಲ 3 ಜನ ಕಂಟ್ರೋಲರ್ ಆಕ್ಚುಲಿ ಕಂಟ್ರೋಲರ್ ಕೃಷ್ಣೆ ಹಂಚ ಭೋಕ್ತಾರಲ್ಲ ಕೃಷ್ಣೆ ಕಂಟ್ರೋಲರ್ಲ ಕೃಷ್ಣೆ ಭೋಕ್ತಾರಂ ಯಜ್ಞ ತಪಸಂ ಸರ್ವಲೋಕ ಮಹೇಶ್ವರಂ ಸೂರ್ಯದಂ ಸರ್ವಭೂತಾನಂ ವೆಲ್ ವಿಷರ್ಲ ಕೃಷ್ಣೆ ಆನ ನಮ್ಮ ತಪ್ಪು ರೀತಿ ಏನೊಂದಿಲ್ಲ ಯಾನ್ ಎಂಜಾಯರ್ ಯಾನ್ ಮಲ್ಲ ಇಲ್ಲಿ ಕಟ್ಟದೆ ಇತೆಂಗ್ಲು ಒಂಜಿ ಪ್ರೋಗ್ರಾಮ್ ಓದಿತ್ತಾಯ್ತ ಬಯ್ಯ 3:45 ಹೋಯ್ನಕುಲು ಇತ್ತೆ ಆಜಿ 7 ಗಂಟೆಗೆ 7:05 ಬರ್ತೀನಿ ಬಾರಿ ಮಲ್ಲ ಹೌಸ್ ಪ್ರೋಗ್ರಾಮ್ ಅಕುಲು ಇಲ್ಲಿ ಕಟ್ಟದ 2 ವರ್ಷನಿಗೆ ಕೀರ್ತನೆ ಮಂದಿಜರಿಗೆ ಅಂಚ ಸತ್ಸಂಗ ಮನ್ಪರೆ ಬಾರಿ ಒಂಜಿ ಇಷ್ಟ ಇತ್ತನಿಗೆ ಅಂಚ ಲೆತ್ತೇರು ಪೋಯ ಅಂಚ ಜನಕುಲು ಎಂಚಿನೇನು ಯಸ್ ಈದ್ ಮಲ್ಲ ಇಲ್ಲ ಯಾನ್ ಎಂಜಾಯರ್ ಕೃಷ್ಣೆ ಮಲ್ಲ ಇಲ್ಲಡು ಮಲ್ಲ ದೇವರನ್ನ ಕೋಣೆ ಪೋಡಿಗೆ ಯಾನೊಂಜಿ ಎಕ್ಸಾಂಪಲ್ ಉಂಟ 2013 ಯಾನೊಂಜಿ ಇಲ್ಲೋಕಿಯಲ್ಗೆ ಹೋಯ್ನಿ ಆ ಜನ 2013 ಎಸ್ ರಡ್ಡರೆ ಕೊಟ್ಟಿದ್ದು ಇಲ್ಲಿ ಕಟ್ಟಿದ್ದೇರೆ ಏನ ಅಡಿಕೆಂಡೆ ಒಂದು ಜಾಗಿ ಇರ್ನ ಅದೇ ಜಾಗಿ ಇರ್ನ ಪಿತ್ರಾಜಿತ ಆಸ್ತಿ ಅನ್ಕೊಂಡೆ ಇರಗ ಆನ್ಸೆಸ್ಟ್ರಲ್ ಪ್ರಾಪರ್ಟಿ ಅಂತ ಯಾನು ಭಂಗಬತ್ತು ದೇದಿನಿ 10% ಜಾಗಿ ಬೊಕ್ಕ ಯಾನ್ ಕೇಂಡರಡ ಓಕೆ ಒಂದು ಎಂಚೈರ್ ಇಲ್ಲಿ ಇದ್ ಮಲ್ಲ ಇಲ್ಲಿ ಎಂಚ ಕಟ್ಟಿಯಾರು ಐಕಾರ್ಮಿನಿ ಯಾನ್ ಈತ್ ವರ್ಷೋಡು 2 ವರ್ಷೋಡು ಬೆಂದು ಒರಿಪಾದು ಆಲ್ಮೋಸ್ಟ್ 1.5 ಕೋಟಿ ಒರಿಪಾದು ಬಾಕಿ ನಾನು ಲೋನ್ ಅಂತೀನಿ ಕಷ್ಟ ಬರ್ತದೆ ಏನೋ ಕಟ್ಟೀನಿ ಅರ್ನ ಇಲ್ಲಡು ಹಿಂಗ್ ವಿಚಿತ್ರ ತೋಜಿಂದ ಅದು ಬಂದಾಗ 2.5 ಕೋಟಿ ಇಲ್ಲಿ ಕಟ್ಟಿದಾರೆ ನಂಬಾಯರ್ 5 ಲಕ್ಷದ ಕಾಟ್ 3 ಲಕ್ಷದ ಬೆಡ್ ಒಂದು ಬನ್ನ ಸೆನ್ಸ್ ಗ್ರಾಟಿಫಿಕೇಶನ್ ಆಣ ದೇವರಿಗೆ ಕೊಂಚ ಎಲ್ಲ ಮನೆ ಇಟ್ಟು ಫೋಟೋ ದೀತೆ ಮೂಲೆಡು ಎಂಚ ನಮ್ಮ ಮೈಪು ಸುಡಿ ದೀಪಾದ ಅಂಚ ದೀತೇರು ಇಂಕು ಶಾಕ್ ಆಣು ಮಾರೆ ತುಲೆ ದೇವರನ್ನ ಮೂಲೆಡು ದೀತೇರು ಅರೇನಲ್ಲ ಪ್ರೀವಿಯಸ್ ಲೈಫ್ ದ ಪುಣ್ಯ ಪ್ರಭುಪದ ಬಂಪಿನಿ ಒರಿಯೇತ ಶ್ರೀಮಂತ ಆಪೆ ಅವ್ರು ದಾಯಡ್ ಲಾಸ್ಟ್ ಲೈಫ್ ದ ಪುಣ್ಯ ಉಂಟು ಆ ಪುಣ್ಯ ಮುಗಿದ ಕೂಡಲೇ ಏಪ ಮುಗಿ ಉಂಡು ಅಪ್ಪಗ ಅನುಭವಿಸರು ಉಂಟು ಖಂಡಿತ ಇತ್ತ ಕೆಲಸದ ಉಂಡು ಅಕ್ಕಲು ಎಂಚಿನ ಬೊರ್ಚದಿನ ಮಂತದಲ್ಲಿ ಅಕ್ಲಿಗೆ ಮಾತ ದೇವರಿಗೆ ಒಂದಿಲ್ಲ ಅವ್ ಲಾಸ್ಟ್ ಲೈಫ್ ದ ಪುಣ್ಯ ಸರ್ ಎಂಚ ಬನ್ನ ನಿಕ್ಲು ಇತ್ತ ಅಮೇರಿಕಾಗೆ ಪೋಪಾರ್ ನಿಕ್ಲ ವೀಸಾ ಒಪ್ಪನ ಆಜಿ ತಿಂಗಳು ಮಾತ್ರ ಒಪ್ಪರೆ ಆಪಣವರು ನಿಕ್ಲ ಪುಣ್ಯ ಮುಗಿದ ಕೂಡಲೇ ಪನ್ನಂಗ ವೀಸಾ ಮುಗಿ ಕೂಡಲೇ ನಿಕ್ಲು ಇಡೇ ಬರೋಡು ಇಂಡಿಯಾಗೆ ಅಂಚೆನೆ ಒರಿಯ ಶ್ರೀಮಂತ ಒಪ್ಪೆ ಯಾವ್ದಾದ ಪ್ರಿಯೋಜನದ ಪುಣ್ಯ ಅನ್ನ ಈ ಲೈಫ್ ಬೊರ್ಚದಿನ ಮಂತ ನೆಕ್ಸ್ಟ್ ಲೈಫ್ ಆಗಿ ಉಂಟು ಅನುಭವಿಸರು ಉಂಟು ಅಂಚ ದೇವರನ್ನು ಮೂಲೆಡಿದೀನಿ ಆ ಜನಕ್ಕೆ ಆತ ಜಾಸ್ತಿ ನಂಬಿಕೆ ದೇವರ ಅಂಚ ಮೂಲ ಅಲ್ನ ಪ್ರಶ್ನೆ ಹೆಂಚಿನ ಬಂದಾಗ ಡೆಲ್ಯೂಡೆಡ್ ಬೈ ಫಾಲ್ಸ್ ಈಗ ಜನಗಳು
Tappu ahankara, false ego. Boka blind, boka sleeping in darkness, matarla andhakara dolleru. Boka without shelter, boka fatigue due to material attachment. Material attachment managa ಭೌತಿಕ ಸಂಬಂಧ. ಯಾನು ಎನ್ನ ಪ್ರಭುಪಾದ ಸ್ಕಿನ್ ಡಿಸೀಸ್ಗೆ ಮುಂದೇನು ಬಿಡ್ರೆ ಆಪ್ಜಿ ನಂಗೆ ಒಂದು ಭಯಂಕರ ಅಂಟದ ಗುಲ್ದು ಒಳಗೊಲೈ ಭಕ್ತಿ ಅಡ್ವಾನ್ಸ್ ಆಪಿನ ಮನ್ನಾಗ ಒಂದು ಬಿಡೋದು ಬರೋಡಿಗೆ ಚೂರು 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 ದದಾ ಮೆಟೀರಿಯಲ್ ಅಟ್ಯಾಚ್ಮೆಂಟ್ ಬಂದಾಗ ನಮ್ಮ ಸುತ್ತು ಫ್ಯಾಮಿಲಿ, ನಾನು ನನ್ನದು, ಅಹಂ ಮಮೇತಿ, ಅಹಂ ಮಮ ಅಂಚ ನೆತ್ತ ಒಂದು ತುಲೆ ಹೆಂಚಿನ ಪ್ರಶ್ನೆ ತುಲೆ ಅಲ್ಲ ಅಲ್ಲಿ ಬಂದ್ಬಿನಿ. ಈ ಮಕ್ಕಳಿಗೆ ಮಾತ್ರ ಇಲ್ಯುಮಿನೇಷನ್ ಕೊಡೋದಿಲ್ಲ. ಏರೆಗೆ ಫಾಲ್ಸ್ ಈಗೋ ಇತ್ತಿನಾಯ್ಗ, ಬ್ಲೈಂಡ್ ಇತ್ತಿನಾಯ್ಗ, ಸ್ಲೀಪಿಂಗ್ ಡಾರ್ಕ್ನೆಸ್, ವಿದೌಟ್ ಶೆಲ್ಟರ್, ಬೊಕ್ಕ ಫೇಟಿಕ್ ಡ್ಯೂ ಟು ಮೆಟೀರಿಯಲ್ ಅಟ್ಯಾಚ್ಮೆಂಟ್. ದೇವತಿ ಬಂದ್ಬಿನಿ ಕಪಿಲ ಇನ್ಕರ್ನೇಷನ್ ಆಫ್ ಕೃಷ್ಣ. ಎಸ್ ಬೊಕ್ಕ ನೆಕ್ಸ್ಟ್ ಆಜಿನ ಶ್ಲೋಕ, ಪ್ಲೀಸ್ಡ್ ವಿತ್ ಇಸ್ ಮದರ್ಸ್ ವರ್ಡ್. ಕಪಿಲಾಗ ಮಸ್ತ್ ಖುಷಿ ಅವನಿಗೆ ದೇವತಿನ ಪಾತೆರಡು, ದೇವತಿ ಕಪಿಲನ ಅಮ್ಮ. ಲಾರ್ಡ್ ಕಪಿಲ ಸ್ಟಾರ್ಟೆಡ್ ಟು ರೆಸ್ಪಾಂಡ್ ವಿತ್ ಕಂಪ್ಯಾಷನ್. ತುಲೆ ಭಗವಂತೆ ರೆಸ್ಪಾಂಡ್ ಮಂತು ಏಪಾ ನಮ್ಮ ಪಾತೆರ ಭಗವಂತಗೆ ಪ್ಲೀಸ್ ಆವಡು, ಖುಷಿ ಆವಡು. ಪ್ರಭುಪಾದ್ ಬಂದ್ಬೇರ ನಮ್ಮ ರಿಯಲ್ ಡ್ಯೂಟಿ ಎಂಚಿನ ಬನ್ನಾಗ ಗೋಯಿಂಗ್ ಬ್ಯಾಕ್ ಹೋಮ್ ಟು ಗಾಡ್ ಪನ್ನಾಗ ಮರಳಿ ದೇವತ ಮನೆಗೆ ಹೋಪಿನ್, ಕೃಷ್ಣನ ಧಾಮಗ್ ಹೋಪಿನ್. ಬಕ್ಕ ನಮ್ಮ ಅವಳು ಕೃಷ್ಣನ ಪ್ಲೀಸ್ ಮನ್ಪುನ್ ಎಂಚ ಬನ್ನಾಗ ನೀ ಕೊಂಚ ಎಕ್ಸಾಂಪಲ್ ಕೊರ್ಪೆ. ಇತ ಗೋಪೀಸ್ ಜಾತ ಮನ್ಪುನ್ ಬನ್ನಾಗ ಅಕುಲು ಎಡ್ಡ ಡ್ರೆಸ್ ಮಂತ್ ಬರ್ಪೀನಿ, ರಾಧಾರಾಣಿಲ ಡ್ರೆಸ್ ಮಂತ್ ಬರ್ಪೀನಿ. ದಾಯಿಗ ಅಕುಲು ಎಡ್ಡ ಡ್ರೆಸ್ ಮಂತ್ ಬರ್ಪೀನಿ, ಕೃಷ್ಣಗ್ ಪ್ಲೀಸ್ ಆಯಾರೆ. ನಮ್ಮ ಅಂಚತ್ ನಮ್ಮ ತೊಜಪಾಯ ಎಡ್ಡ ಡ್ರೆಸ್ ಮಂತ್ ಬೋಪೀನಿ. ಆಂಡ ಗೋಪೀಸ್ ಬೊಕ ರಾಧಾರಾಣಿ ಮತ್ ಐಕತ್ ಕೃಷ್ಣನ್ ಪ್ಲೀಸ್ ಆಯಾರೆ. ಕೃಷ್ಣ ಖುಷಿ ಆಪನು, ಕೃಷ್ಣನ ಖುಷಿದಾಗ್ಲೇ ಖುಷಿ ಆಪಿನ್. ಒಂದು ಸ್ಪಿರಿಚುವಲ್ ಎನ್ವೈರನ್ಮೆಂಟ್. ಆಧ್ಯಾತ್ಮಿಕ ಲೋಕಡ್ ದಾಯಿಗೆ ಗೋಪೀಸ್ ರಾಧಾರಾಣಿ ಶ್ರೇಷ್ಠ ಬನ್ನಾಗ ಅಕಲ್ನ ಪ್ರತಿಯೊಂದು ಸೆಕೆಂಡ್ ಲ ಕೃಷ್ಣನ್ ಇಂಚ ಪ್ಲೀಸ್ ಮನ್ಬೋದು. ಕೃಷ್ಣ ಖುಷಿ ಆಂಡ ನಮ್ಮ ಜೀವನದ ಗುರಿ ಅವು ಪೋಡಿಗೆ ಕೃಷ್ಣಗ್ ಖುಷಿ ಆಂಡ. ಕೃಷ್ಣ ಖುಷಿ ಆಂಡ ನಮ್ಮ ಜೀವನ ಸಾರ್ಥಕ. ಅಂಚ ಮೂಲು ಕಪಿಲಾಗ ಮಸ್ತ್ ಖುಷಿ ಆಪುಂಡು ದೇವತಿನ ಒಂದು ಪಾತೆರಡು. ಅಂಚ ರೆಸ್ಪಾಂಡ್ ಬಂದ ಸ್ಟಾರ್ಟ್ ಬಂದ್ಪೇರು ಕಂಪ್ಯಾಷನ್. ಎಸ್ ಬೊಕ್ಕ ಏಳೇರ್ದು ಇರುವ ಮೊಟ್ಟ ಶ್ಲೋಕ, ವೇರಿಯಸ್ ಕ್ಲಾಸಸ್ ಆನ್ ಭಕ್ತಿ. ಎಸ್ 810 ಶ್ಲೋಕ, 810 ಎನ್ಮನೆ ಶ್ಲೋಕ ತಾಮಸಿಕ ಇಗ್ನರೆನ್ಸ್ ದ, ಒರ್ಮನೆ ಶ್ಲೋಕ ರಾಜಸಿಕ ಪ್ಯಾಷನ್, ಬೊಕ್ಕ 10ನೇ ಶ್ಲೋಕ ಸಾತ್ವಿಕ ಗುಡ್ನೆಸ್. ಎನ್ಮನೆ ಶ್ಲೋಕ ತಾಮಸಿಕ, ಒರ್ಮನೆ ಶ್ಲೋಕ ರಾಜಸಿಕ, 10ನೇ ಶ್ಲೋಕ ಸಾತ್ವಿಕ. ಎಸ್ ತಾಮಸಿಕಡ್ ನಂಗೆ ಎನ್ವಿ ಉಪ್ಪುಂಡು, ಇಂಟೆನ್ಷನ್ಸ್ ಆಫ್ ಎನ್ವಿ, ವಾಯ್ಲೆನ್ಸ್, ಪ್ರೈಡ್ ಬನ್ನಾಗ ಜಂಬ, ಬೊಕ್ಕ ಕ್ರೋಧ ಆಂಗ ಹ್ಯಾಂಗರ್. ಬೊಕ್ಕ ಒರ್ಮನೆ ಶ್ಲೋಕ ರಾಜಸಿಕಡ್ ಡಿಸೈರ್ ಫಾರ್ ಮೆಟೀರಿಯಲ್ ಎಂಜಾಯ್ಮೆಂಟ್, ಫೇಮ್ ಅಂಡ್ ಆಪ್ಯುಲೆನ್ಸ್. ಎಸ್ ಎಂಕ್ ಪ್ರೈಮ್ ಮಿನಿಸ್ಟರ್ ಆವಡು, ಎಂಕ್ ಮಲ್ಲ ಕ್ರಿಕೆಟ್ ಸ್ಟಾರ್ ಆವಡು, ಎಂಕ್ ಮಲ್ಲ ಫಿಲ್ಮ್ ಸ್ಟಾರ್ ಆವಡು ಒಂದು ಮಾತ ರಾಜಸಿಕಡ್ಗೆ. ಬೊಕ್ಕ ನೆಕ್ಸ್ಟ್ ಸಾತ್ವಿಕ ಗುಡ್ನೆಸ್ 10ನೇ ಶ್ಲೋಕಡ್ ಡಿಸೈರ್ ಟು ಫ್ರೀ ಹಿಮ್ಸೆಲ್ಫ್ ಫ್ರಮ್ ಕರ್ಮ, ಆಫರ್ಸ್ ರಿಸಲ್ಟ್ ಟು ಲಾರ್ಡ್. ತುಲೆ ಆಯ 10ನೇ ರಿಸಲ್ಟ್ ಮಾತ್ರ ಭಗವಂತ ಕೋರ್ಪೇನೆ. ಒಂದು ಸಾತ್ವಿಕ ಗುಡ್ನೆಸ್ ಅಂಡ್ ವರ್ಷಿಪ್ ದ ಲಾರ್ಡ್ ಆಸ್ ಎ ಡ್ಯೂಟಿ. ಎಸ್ ಒಂದು ಕರ್ತವ್ಯ, ಭಗವಂತನ ಪೂಜೆ ಮನ್ಪುನ ಕರ್ತವ್ಯ, ಸೇವೆ ಮನ್ಪುನ. ಎಸ್ ನೆಕ್ಸ್ಟ್ 11-14 ಕ್ಯಾರೆಕ್ಟರಿಸ್ಟಿಕ್ಸ್ ಆಫ್ ಪ್ಯೂರ್ ಭಕ್ತಿ ಬಿಯಾಂಡ್ ದ ಮೋಡ್ಸ್. ನೆಟ್ 11 ಬೊಕ್ಕ 16 ಶ್ಲೋಕ ಅನ್ಅಡಲ್ಟೆಡ್ ಡಿವೋಷನಲ್ ಸರ್ವಿಸ್. ಅನ್ಅಡಲ್ಟೆಡ್ ಬನ್ನಾಗ ಊಲ ಕಲ್ಮಶೆಜ್ಜಿಗೆ ಭಕ್ತಿ ಸೇವೆ. By hearing about my qualities, the mind flows continuously to me unobstructed, just as the Ganges flows to the ocean. Panaga
by hearing about my qualities. Mana Bhagavantana gunanu nama ye pakhendu bopa. Apagada pundo nama manas mind flows continuously to me. Bhagavantana ಬಗ್ಗೆ ನಮ್ಮ ಯೋಚನೆ ಒಂದು ಹೋಗಬಾಗೆ ಅವು ಎಂಜಿನ ಕಾಸ್ಲೆಸ್ ಬಕ ಅನ್ಇಂಟರ್ಪ್ರಿಟೆಡ್ ಅಹೇತುಕಿ ಅಪ್ರತಿಯಾದ. ಎಸ್ ಬೊಕ್ಕ 13ನೇ ಶ್ಲೋಕ. ಎಸ್ 13ನೇ ಶ್ಲೋಕ. ಡಿವೋಟೀಸ್ ರಿಜೆಕ್ಟ್ ಲಿಬರೇಷನ್ ವಿದೌಟ್ ಸರ್ವಿಸ್. ಮನ್ನಾಗ ಮಾಯಾವಾದಿನಕ್ಲೆಗ್ ನಿರಾಕಾರವಾದಿನಕ್ಲೆಗ್ ಸಾಯುಜ್ಯ ಮೋಕ್ಷ. ಸಾಯುಜ್ಯ ಮೋಕ್ಷ ಬನ್ನ ಮುಕ್ತಿ ಭಗವಂತನಡ್ ಒಂಜಾಪಿನ ಮುಕ್ತಿ ಆಗ್ಲೆಗ್ ಇಚ್ಛೆ ಸಾಯುಜ್ಯ ಮೋಕ್ಷ. ಜೊಲೆ ಮೋಕ್ಷದ 5 ಮೋಕ್ಷ ಉಂಡು. ಸಾಯುಜ್ಯ, ಸಾಮೀಪ್ಯ, ಸಾಲೋಕ್ಯ, ಶ್ರಾಷ್ಟಿ, ಸಾರೂಪ್ಯ. ಸಾಯುಜ್ಯ ಬನ್ನ ದೇವರನಿಡ ಒಂಜಾಪಿನ, ಸಾಲೋಕ್ಯ ಬನ್ನಗ ದೇವರನ ಲೋಕಡ ಉಪ್ಪುನು, ಸಾರೂಪ್ಯ ಬನ್ನಗ ದೇವರಿಗೆ ಇತ್ತಿನ ರೂಪ ಒಪ್ಪುನು, ಸಾಮೀಪ್ಯ ಬನ್ನಗ ದೇವರನ ಕೈತಲ್ ಒಪ್ಪುನು, ಶ್ರಾಷ್ಟಿ ಬನ್ನಗ ದೇವರಿಗೆ ಇತ್ತಿನ ಅಪಿಲೆನ್ಸ್ ಒಪ್ಪುನು. ಶ್ರೀಮಂತಿಗೆ ದೇವರಿಗೆ ದಾದೊಂಡು ಒಪ್ಪುನು. ಇತ್ತ ವೈಷ್ಣವರಿಗೆ ಒಂದು 4 ಆಕ್ಸೆಪ್ಟ್ ಮಾಡ್ಬೇರು. ಓ ಸಾಮೀಪ್ಯ, ಸಾಲೋಕ್ಯ, ಸಾರೂಪ್ಯ, ಶ್ರಾಷ್ಟಿ ಅಂಡ ಸಾಯುಜ್ಯನ ಆಕ್ಸೆಪ್ಟ್ ಮಾಡ್ಬುಜಾರು. ಸಾಯುಜ್ಯ ಬನ್ನ ದೇವರ ಒಂದಾಪಿನ ಅಂಡ ಒಂದು ನೇರ ಆಕ್ಸೆಪ್ಟ್ ಮಾಡ್ಬನು ಮಾಯಾವಾದಿ ನಕಲು ಅಕ್ಲಿಗೆ ಅವೇ ಎಂಕು ದೇವರಾವಡು ಅಂಡ ಪ್ರಭುಪಾದ ಬಂದ್ಬಿನಿ. ಡಾಗ್ ಈಸ್ ಆಲ್ವೇಸ್ ಡಾಗ್, ಗಾಡ್ ಈಸ್ ಆಲ್ವೇಸ್ ಗಾಡ್. ಸ್ಪೆಲ್ಲಿಂಗ್ ಸೇಮ್, GOD ಗಾಡ್, DOG ಡಾಗ್. ಸ್ಪೆಲ್ಲಿಂಗ್ ಸೇಮ್. ಅಂಡ ನಾಯಿಗೆ ನಾಯಿ ದೇವರಾಯರ ಅಭಿಷ್, ನಾಯಿ ದೇವರಾಯರ ಅಭಿಷ್ ಅಂಡ ಅಕ್ಲಿಗೆ ಅವು ಇಚ್ಛೆ ಅಂಚ ಮೂಲ್ ಬಂದ್ಬಿನಿ. ಡಿವೋಟೀಸ್ ರಿಜೆಕ್ಟ್ ಲಿಬರೇಷನ್ ವಿದೌಟ್ ಸರ್ವಿಸ್. ನೆಕ್ಸ್ಟ್ ಶ್ಲೋಕ 6th ಶ್ಲೋಕ. ನ ಧನಂ ನ ಜನಂ ನ ಸುಂದರಿಂ ಕವಿತಾ ವಾ ಜಗದೀಶ ಕಾಮಯೇ ಮಮ ಜನ್ಮನಿ ಜನ್ಮನೀಶ್ವರಿ ಭವದಾ ಭಕ್ತಿರಹೇತು ಕೀ ತ್ವಯಿ. ನದನಂ ಭಕ್ತಗ್ ಕಾಸು ಬೊಡ್ಚಿಗೆ, ನ ಜನಂ ಫಾಲೋವರ್ಸ್ ಬೊಡ್ಚಿಗೆ, ನ ಸುಂದರಿಂ ಪೊರ್ಲುದ ಸ್ತ್ರೀ ಬೊಡ್ಚಿಗೆ. ಮೊಕ ಇಂಚಿನ ಬೋಡು ಜನ್ಮ ಜನ್ಮಡು ಭಕ್ತಿ ಸೇವೆ ಬೋಡು. ಭಕ್ತೆ ನರಕಕ್ಕೆ ಬೋಯೆಲ್ಲ ರೆಡಿ. ಭಕ್ತಿ ಟಾಕರ್ ಬಂದ್ಬಿನಿ. ಕೀಟ ಹೋಯಿತೆ ಎಂಕ್ ಉಮ್ಮಿಲಾ ಓಡ್ಗೆ ಯಾರು ಬಂದ್ಬಿನಿ. ಓಲು ವೈಷ್ಣವರನ ಫ್ಯಾಮಿಲಿ, ವೈಷ್ಣವರ ಇಲ್ಲಡ ಎಂಕ್ ಉಮ್ಮಿಲಾ ಓಡ್ ತುಲೆ ಒಂದಿಚ್ಛೆ ನಂಗೆ ಉಮ್ಮಿಲಾರ ಹೆಚ್ಚೆ ಉಂಡ ಇಜ್ ಅವನ ಮೇರು ಪ್ಯೂರ್ ಡ್ಯೂಟಿ ಶುದ್ಧ ಭಕ್ತಿಯರ್ ಅಂಚ ಮೂಲ್ ಬಂದ್ಬಿನಿ. ಡಿವೋಟೀಸ್ ರಿಜೆಕ್ಟ್ ಲಿಬರೇಷನ್ ವಿದೌಟ್ ಸರ್ವಿಸ್. ಭಕ್ತಿಯರ್ ಬಂಡಾಗಿ ಸೇವೆ ಬೋರ್ಡು. ಸೇವೆ ಜಿರಾಯೆ ಎಂಚಿನ ಮುಕ್ತಿನ ರಿಜೆಕ್ಟ್ ಮಾಡ್ಬೇ. ಮೈ ಡಿವೋಟೀಸ್ ಡು ನಾಟ್ accept the 5 kinds of liberation. ತುಲೆ 5 ರೀತಿದ ಲಿಬರೇಷನ್. ಸಾಯುಜ್ಯ, ಸಾಮೀಪ್ಯ, ಸಾರೂಪ್ಯ, ಸಾಲೋಕ್ಯ, ಸಾಷ್ಟಿ. ಒಂದು 5 ಬುರ್ಚಿಗೆ ಭಕ್ತರನಗ್ಲಿ ಅಂಡ ಭಗವಂತೆ ಪಿರೊಂಜಿ 4 ಕೊರಪೆ ಅಕ್ಲೆ ಬುರ್ಚಿ ಮಂಡಲ ಕೊರಪೆ. ಎಸ್ ನೆಕ್ಸ್ಟ್ 14ನೇದ ಭಕ್ತಿ. 14ನೇ ಶ್ಲೋಕ ಭಕ್ತಿ. ದ ಹೈಯೆಸ್ಟ್ ಸ್ಟೇಟ್ ಆಫ್ ಎಕ್ಸಿಸ್ಟೆನ್ಸ್ ಇಸ್ ಕಾಲ್ಡ್ ಭಕ್ತಿ ಬೈ ವಿಚ್ ಒನ್ ಸರ್ಪಾಸಸ್ ದ 3 ಗುಣಾಸ್. ತುಲೆ ಭಕ್ತಿ ಮಂದೊಂದಿತ್ತು ನಮ್ಮ ಮೂಜಿ ಗುಣಡ್ದು ಅಂಚಿಪೋಲಿ. ನೆಕ್ ಶ್ಲೋಕ 14ನೇ ಅಧ್ಯಾಯದ 24ನೇ ಶ್ಲೋಕ. ಮಾಂಸ ಅವ್ಯಾಭಿಚಾರೇನ ಭಕ್ತಿ ಯೋಗೇನ ಸೇವತೆ ಸ ಗುಣಾ ಸಮತಿತ್ತೇತಾನ್ ಬ್ರಹ್ಮಭೂಯಾಯ ಕಲ್ಪತೆ. ಏರು ಎನ್ನ ಭಕ್ತಿ ಸೇವೆ ಮನ್ಪೇರು ಆಯ ಗುಣಾರ್ದು ಅಂಚಿ ಬರ್ಪೆಗೆ ಪನ್ನಗ ಶುದ್ಧ ಸತ್ವ. ತಮೋಗುಣ, ರಜೋಗುಣ, ಸತ್ವಗುಣ ಒಂದು ಮಾಯದಂಡರ್, ಮಾಯ ಬಣ್ಣಗ ದೇವಿ ಅಲ್ಲ ಅಂಡರ್ ಉಂಡು. ಆಂಡ ಶುದ್ಧ ಸತ್ವ ಯೋಗ ಮಾಯೆ ರಾಧಾರಾಣಿನ ಅಂಡರ್ ಉಂಡು. ಅಂಚ ಏರು ಭಗವಂತನ ಭಕ್ತಿ ಸೇವೆ ಮನ್ಪೇರು ಅಕುಲು ಈ ಮುಜು ಗುಣರ್ದು ಅಂಚಿ ಬರ್ಪೇರಿಗೆ ಗುಣಾತೀತರಾಪೇರು ಮನ್ನಗ ಶುದ್ಧ ಸತ್ವಗ ಬೋಪೇರು. ಅಂಚ ಮೂಲ ಅವೇನ್ ಬಂದ್ಬಿನಿ. ಓಕೆ ಈ ಸಿಚುವೇಟೆಡ್ ಇನ್ ಟ್ರಾನ್ಸೆಂಡೆಂಟಲ್ ಸ್ಟೇಜ್ ಲೈಕ್ ಮೀ ಆರ್ ಎಟೆನ್ ಪ್ರೇಮ ತುಲೆ ಆಯ್ ಅಂಚಿಂದಾಯೆ ದಿವ್ಯವಾಹಿನ ನೆಲೆಗೆ ಹೋಗ್ಬೇಕೆ ಬೊಕ್ಕ ಆಯ್ಗ ಪ್ರೇಮ ಸ್ಟೇಜಿಗೆ ಬರ್ಬೇಕೆ. ಎಸ್ ನೆಕ್ಸ್ಟ್ 15-19 ಶ್ಲೋಕ. Kapila explained that simply by hearing of his name, quality, etc., one is immediately attracted. Bhagavantana pudar, Bhagavantana gunana, keni sathik nank Bhagavantana mit attraction happen. Kapila Muni Manben. That stage is attained by following the below mentioned components of bhakti. Yes, 15 shloka. Executing prescribed duties, swadharma without material profit. Tole bhautika nankdala
ಇದರ ಭಕ್ತಿ ಮನ್ಪುನು ಇದಕ್ಕೆ ಎಕ್ಸಾಂಪಲ್ ಪ್ರಹ್ಲಾದ್ ಮಹಾರಾಜ್ ಎಂಚಾಪನ್ ಬನ್ನ ಹಿರಣ್ಯಕಶಿಪು ಕಿರ್ತಾಯ ಬೊಕ ನರಸಿಂಹ ಭಯಂಕರ ಗರ್ವಡ್ ಉಪ್ಪೇರ್ ಪನಗ ರೋರ್ ಮಂದೊಂದು ಉಪ್ಪೇರ್ ಎಂಚ ಪನಗ ಕಲ್ಕೊಂದು ಉಪ್ಪೇರ್ ಕಲ್ಕನಾಗ ಮಾತ ದೇವತೆ ನಕುಲು ಪೋಡಿದು ಬೊಪ್ಪೇರ್ ಅವ್ರನ್ನ ಪನ್ನಗ ಮುಕುಲು ಪ್ರಾರ್ಥನೆ ಮಂದೊಂದುಲೇರು ಇಂದ್ರ ಮಾತ ಈರ್ ಎನ್ನ ದದನ್ಪಿನಿ ಸಂಪತ್ನ ಮಾತ ಇರ್ ಬಚಮ್ ಅಂತಾರು ಅವು ಪನ್ನಗರಿಗೂ ಊರೇ ಉರಿಯೋಂದು ನರಸಿಂಹ ಇಂಚ ಮಂದೊಂದುಲೇ ಅಂಚ ಮುಕುಲ ಪ್ರಾರ್ಥನೆ ಮಾತ ಅಂಚಿಂದಾನೆ ಹೆಂಕೀರ್ ಎನ್ನ ಉಂದೇನ್ ಬಚಾವ್ ಅಂತಾರೆ ಎನ್ನ ಉಂದೇನ್ ಬಚಾವ್ ಅಂತಾರೆ ಜಾಸ್ತಿ ಅವನು ಅಂಚ ಲಾಸ್ಟ್ಗೆ ಬ್ರಹ್ಮದ ಮನ್ನಾಗ ಬ್ರಹ್ಮ ಗೊತ್ತಾಪುಂಡು ಪ್ರಹ್ಲಾದನ್ ಕಡಪುಂಡು ಈ ಪೋದು ಕೂಲ್ ಮನ್ಪುಲ ಅಂಚ ಪ್ರಹ್ಲಾದ್ ಮಹಾರಾಜ್ ಪೋನಾಗ ನೆತ್ತಿರ್ದ ಕೈನು ಇಂಚ ತರಿಗೆ ದೀಪಿನಿ ತರಿಗೆ ದೀದ್ ಬನ್ಪಿನಿ ಪ್ರಹ್ಲಾದ ನರಸಿಂಹದೇವ್ರು ಬನ್ಪಿನಿ ನಿನ್ನ ಅನ್ಯ ಭಕ್ತಿ ಹೆಂಗ್ ಮಸ್ತ್ ಖುಷಿ ಅಂಡ್ ನಿಕ್ ದಾದ ಬೋಡು ಕೇಂದ್ರ ಅಪ್ಪಗ ಪ್ರಹ್ಲಾದ್ ಮಹಾರಾಜ್ ಬನ್ಪಿನಿ ಯಾನ್ ಫಸ್ಟ್ಗೆ ಅಸುರ ಫ್ಯಾಮಿಲಿ ಪುಟ್ಟದೆ ಯಾನ್ ಅಸುರ ಫ್ಯಾಮಿಲಿ ಬನ್ನ ತಮ ಗುಣಕುವ ರಜಗುಣ ನೆತ್ತ ಗುಣ ಮಾತ ಆಲ್ರೆಡಿ ಉಂಡು ದೈಮಂತದ ಯಾನ್ ಇರ್ನೊಟ್ಟಿಗೆ ಬಿಸ್ನೆಸ್ ಮನ್ಪುನತ್ ನಮ್ಮ ಬಿಸ್ನೆಸ್ ಮನ್ಪು ದೇವ್ರನೊಟ್ಟಿಗೆ ಪ್ರಹ್ಲಾದ್ ಬನ್ಪಿನಿ ದಾದ ಬನ್ಪಿನಿ ಯಾನ್ ಇರ್ನೊಟ್ಟಿಗೆ ಬಿಸ್ನೆಸ್ ಮನ್ಪುನತ್ ಎನ್ನ ಸ್ವರೂಪ ಎನ್ನ ಜೀವೇರ ಸ್ವರೂಪ ಎನ್ನ ಸ್ವರೂಪ ಎಂಚಿನ ಇರಿಗೆ ಸೇವೆ ಮನ್ಪುನ ಎನ್ನ ಸ್ವರೂಪ ಒಂದು ಎನ್ನ ಕರ್ತವ್ಯ ಅಂಚಾದ ಇಂಕ್ ದಾಲ ಪ್ರಾಫಿಟ್ ಬುಡ್ಚಿ ಮೂಲ ಎಕ್ಸಿಕ್ಯೂಟಿಂಗ್ ಪ್ರಿಸ್ಕ್ರೈಬ್ ಡ್ಯೂಟೀಸ್ ವಿದೌಟ್ ಮೆಟೀರಿಯಲ್ ಪ್ರಾಫಿಟ್ ನಂಗೆ ಅಂಚಾತ್ ನಮ್ಮ ಎಂಚಿನ ಬನ್ನಾಗ ದೇವರ ಎನ್ನ ಮಗಲ್ ಕಲ್ತೊಂದುಲ್ಲಾಲು ಅಲ್ಲಿಗೆ ಒಂಜಿ ಮಲ್ಲ ಜಾಬ್ ದಿಕ್ಕಲಕ ಮನ್ಪುಲೆ ಈ ಸತಿ ಅಲ್ ಒಂಜಿ 95% ಬರ್ಪಿಲಕ ಮನ್ಪುಲೆ ಬೊಕ ಎನ್ನ ಕಣ್ಣನಿಗೆ ಈ ಸತಿ ಒಂಜಿ ಪ್ರಮೋಷನ್ ಆಪಿಲಕ ಮನ್ಪುಲೆ ಇಂಚಿನ ಒಂದು ನಮ್ಮ ಇಚ್ಛೆಗೆ ಏನುವ ದೇವೇಡ ಆಕ್ಚುಲಿ ಎಂಚ ಕಷ್ಟಕ್ಕೆ ಏನಂದ್ರೆ ಬರ್ಪ ಅಂಚಿನ ಸುಖಲಕ್ಕೆ ಏನಂದ್ರೆ ಬರ್ಪುಣಿಗೆ ಒಂದೇ ನಮ್ಮ ದೇವಡಕ್ಕೆ ಏನೋಡು ಒಂದಿಜಿ ಅಂಚ ಫಸ್ಟ್ ಗಾವು ಸೆಕೆಂಡ್ ರೆಗ್ಯುಲರ್ಲಿ ಪರ್ಫಾರ್ಮಿಂಗ್ ಒನ್ಸ್ ಡಿವೋಷನಲ್ ಆಕ್ಟಿವಿಟೀಸ್ ವಿದೌಟ್ ಎಕ್ಸೆಸಿವ್ ವೈಲೆನ್ಸ್ ಡೈಲಿ ಭಕ್ತಿ ಸೇವೆ ಮಂದೊಂದು ಪೋಡಿಗೆ ಸಂಕಟ ಬಂದಾಗ ವೆಂಕಟರಮಣತ್ ಸಯ್ಯರಾನಾಗ ದಾದಾ ನಂಗೆ ದೇವರನ್ನ ಸ್ಮರಣೆ ಬರ್ಪೀನಿ ಐದು ಬರ್ಪೀನಿ ಅವಳು ಎಂಚಿಂದ ಖಾಲಿ ಒಂಜಿಗಳಿಗೆ ಮಾತ್ರ ಬರ್ಪೀನಿ ಆ ದೇವರೇ ಮಸ್ತ್ ಕಷ್ಟ ಮಾತ ಬರ್ನಾಗ ದೇವರೇ ಈ ದಾಯಿಗಿರಿ ಇಂಚಮಂತಾರೆ ಯಾನಿದೆ ಮಾತ ವಂತಿಗೆ ಕೊಡ್ತೆ ಯಾನು ಓಲ ಎನ್ನ ವಂತಿಗೆ ಓಲ್ಲ ಒರಿದನ ಇಂಚ ಮಾತ ಬಂತ ಅಂಚೋಪೆರವಲ್ಲಿಗೆ ಎಸ್ ಬಗ 14ನೇ ಶ್ಲೋಕ ಓಕೆ ನಾನು 18 ಮುಟ್ಟ ಮನ್ಪೆ ಬಗ್ಗೆ ಎಲ್ಲ ಕಂಟಿನ್ಯೂ ಮನ್ಪೆ ದಯಮಂತದು ಎಸ್ 14ನೇ ಶ್ಲೋಕ ಸೀಯಿಂಗ್ ಟಚಿಂಗ್ ವರ್ಷಿಪಿಂಗ್ ಪ್ರೇಯಿಂಗ್ ಅಂಡ್ ಆಫರಿಂಗ್ ಆಬಿಸೆನ್ಸ್ ಟು ದಿ ಡಿಟಿ ಭಗವಂತನ ತೂಪಿನಿ ಭಗವಂತನ ಟಚ್ ಮನ್ಪುನು ಭಗವಂತನಿಗೆ ಪೂಜೆ ಮನ್ಪುನು ಭಗವಂತ ಪ್ರಾರ್ಥನೆ ಮನ್ಪುನು ಒಂದೇನು ಮಾತ ಮನ್ಪುಡಿಗೆ ಬಕ ಸೀಯಿಂಗ್ ವಿತ್ ಡಿಟ್ಯಾಚ್ಮೆಂಟ್ ಅಂಡ್ ವಿತ್ ಪೇಷನ್ಸ್ ತುಲೆ ನಂಗೆ ವೈರಾಗ್ಯ ಬೋಡು ವೈರಾಗ್ಯ ವಿದ್ಯಾ ನಿಜ ಭಕ್ತಿ ಯೋಗ ನಿಜವಾದ ನಂಗೆ ವೈರಾಗ್ಯ ಉಂಟು ಓ ವಿಷಯ ಭಗವಂತನ ಕಡೆ ನಂಗೆ ಆಕರ್ಷಣೆ ಒಂದು ವೈರಾಗ್ಯ ನಂಗೆ ಬಾಕಿದ ಮಾತ ಕಡೆ ನಂಗೆ ಆಕರ್ಷಣೆ ಉಂಟು ಅಂಡ್ ಉಲ್ಟಾ ಒಳಗೆ ಭಗವಂತನ ಮಿತ್ ಅಟ್ಯಾಚ್ಮೆಂಟ್ ಬಾಕಿದ ಮಿತ್ ಮಾತ ನಂಗೆ ವೈರಾಗ್ಯ ಅವಡು ಅಂಚ ಭಗವಂತನ ಸೀಯಿಂಗ್ ವಿತ್ ಡಿಟ್ಯಾಚ್ಮೆಂಟ್ ಅಂಡ್ ವಿತ್ ಪೇಷನ್ಸ್ ತಾಳ್ಮೆ ಒಪ್ಪಿಗೆ ನಮ್ಮ ಎವ್ರಿ ಲಿವಿಂಗ್ ಎಂಟಿಟಿ ಆಸ್ ಸ್ಪಿರಿಚುವಲ್ ಎಸ್ ನಮ್ಮ ಮಾತು ಜೀವಿಲ್ಲ ಸ್ಪಿರಿಚುವಲ್ ಆಧ್ಯಾತ್ಮ ಎಸ್ ಕ್ವಾಲಿಟೀಸ್ ಆಫ್ ಮಧ್ಯಮ ಅಧಿಕಾರಿ ಮೂಜಿ ಅಧಿಕಾರಿ ಉಂಟು ಕನಿಷ್ಠ ಅಧಿಕಾರಿ ಮಧ್ಯಮ ಅಧಿಕಾರಿ ಬೊಕ್ಕ ಉತ್ತಮ ಅಧಿಕಾರಿ ರೆಸ್ಪೆಕ್ಟಿಂಗ್ ದ ಸ್ಪಿರಿಚುವಲ್ ಮಾಸ್ಟರ್ ಅಂಡ್ ದ ಆಚಾರ್ಯಾಸ್ ತುಲೆ ನಮ್ಮ ಗುರುನು ರೆಸ್ಪೆಕ್ಟ್ ಮಾಡ್ಕೊಡ್ಬೇಕ ಪ್ರೀವಿಯಸ್ ಆಚಾರ್ಯ ಆಗ್ಲೇ ಮಾತ್ರ ರೆಸ್ಪೆಕ್ಟ್ ಮಾಡ್ಕೊಡು ಬಟ್ ಶೋಯಿಂಗ್ ದ ಕಂಪ್ಯಾಷನ್ ಟು ದಿ ಅನ್ಫಾರ್ಚುನೇಟ್ ಒಂದು ಮಧ್ಯಮಾಧಿಕಾರಿ ಕೆಲಸ ಏರ್ ಬಂದಾಗ ನಮ್ಮ ಮಧ್ಯಮಾಧಿಕಾರಿ ಬಂದಾಗ ಆಯೇ ಈ ಏರಿಗೆ ಮಾತ ಭಗವಂತನ ಭಾಗ್ಯ ಜಾಕ್ಲ ಮೆತ್ತು ಕಂಪ್ಯಾಷನ್ ದಯೆ ತೋಜಪಾಡು ಬೀಯಿಂಗ್ ಫ್ರೆಂಡ್ಲಿ ಟು ಒನ್ಸ್ ಈಕ್ವಲ್ ಪನ್ನಾಗ ಸೇಮ್ ಲೆವೆಲ್ ಭಕ್ತಿ ರೀತಿನಾಗ್ಲ ನೋಡಿ ಫ್ರೆಂಡ್ ಮನ್ಪೊಡಿಗೆ ಮಧ್ಯಮಾಧಿಕಾರಿ ಬೊಕ್ಕ ಎಕ್ಸಿಕ್ಯೂಟಿಂಗ್ ಆಲ್ ಆಕ್ಟಿವಿಟೀಸ್ ವಿತ್ ರೆಗ್ಯುಲೇಷನ್ ಅಂಡ್ ಸೆನ್ಸ್ ಕಂಟ್ರೋಲ್ ಆಯೇ ಪ್ರತಿಯೊಂದು
ಇಂದ್ರಿಯ ನಿಗ್ರಹವನ್ನು ಪೊಡಿಗೆ. ನೆಕ್ಸ್ಟ್ 18 ಮನೆ ಹಿಯರಿಂಗ್ ಅಬೌಟ್ ಸ್ಪಿರಿಚುವಲ್ ಮಾಸ್ಟರ್ಸ್, chanting the Lord's holy name. ಸ್ಪಿರಿಚುವಲ್ ಮಾಸ್ಟರ್ ಬಂದಾಗ ನಮ್ಮ ಗುರು, ಆಧ್ಯಾತ್ಮಿಕ ಗುರು, ಭಗವಂತನ ಪವಿತ್ರ ನಾಮ ನಮ್ಮ ಪನೋಡಿಗೆ ನಾಮ ಸಂಕೀರ್ತನ. ಸ್ಟ್ರೈಟ್ ಫಾರ್ವರ್ಡ್ ಬಿಹೇವಿಯರ್ ಅನ್ನ ಸ್ಟ್ರೈಟ್ ಫಾರ್ವರ್ಡ್ ಹೋಗ್ಬೋದು. ಡಿಪ್ಲಿಸಿಟಿ ಆಯ್ತು ಉಲಯ ಒಂಜಿ ಪಿತೆ ಒಂಜಿ ಆಯ್ತು. ಅಸೋಸಿಯೇಟಿಂಗ್ ವಿತ್ ಸೇಂಟ್ಲಿ ಪರ್ಸನ್, ವೈಷ್ಣವರ ನಮ್ಮ ಸಂಘ ಅನ್ಬೋದು. ಗಿವಿಂಗ್ ಅಪ್ ಫಾಲ್ಸ್ ಈಗೋ ಪನಗ ತಪ್ಪು ಅಹಂಕಾರ ನಮ್ಮ ಬುಡೋಡು. ಸರೇ ಕೃಷ್ಣ ದಯಮಂತದ ಯಾನ್ ಇಡೀ ಸ್ಟಾಪ್ ಅನ್ಪೆ ಹಿಂಗೆ ಪಿರೋಂಜಿ ಕ್ಲಾಸ್ ಉಂಡು ಯಾನ್ ದಾಲ ಒಂದಲಗೆ ಹಿಂಗೆ ಪೋದಲ್ಪ 5 ನಿಮಿಷಕ್ಕೆ ನೋಡು ಎನ್ಮಂಟೆ ಏನ ಪಿರೋಂಜಿ ಕ್ಲಾಸ್ ಉಂಡು ದಯಮಂತದ್ದು. ಸರೇ ಕೃಷ್ಣ ಏನಾದ್ರು ಪ್ರಶ್ನೆ ತನಕ ಏನೋಲಿ. ಸರೇ ಕೃಷ್ಣ ಏನಾದ್ರು ಪ್ರಶ್ನೆ ಉಂಡ? ಇನಿತ ಚೈತನ್ಯ ಚರಿತಾಮೃತ ಕ್ಲಾಸ್ ಭಯಂಕರ ಎಡ್ಡೆ ಉಂಡು. ಇನಿ ಮನ್ಪುನ ಒಂಜಿ ಶ್ಲೋಕ ಒಂಜಿ ಪ್ಯಾರ ಮಲ್ಲ ಪ್ಯಾರ ಅದು ಮಂತೊಂದುಲ್ಲೆ ದಯಮಂತು ಸಾಧ್ಯ ಅಂಡ ಕ್ಲಾಸಿಗೆ ಬಲ್ಲೆ 8 ಗಂಟೆಗೆ ಸ್ಟಾರ್ಟ್ ಆಗ್ತದೆ. ಹಾಗೆ ಹರೇ ಕೃಷ್ಣ ಏನಾದ್ರು ಪ್ರಶ್ನೆ ಉಂಡ? ಹರೇ ಕೃಷ್ಣ. ಏನಾರ ಪ್ರಶ್ನೆ ಇಜ್ಜಿಡ ನಮ್ಮ ಮುಕ್ತಾಯ ಮನ್ಪುಗ ಒಂದು ನಿಮಿಷ. ವಂಚಕಲ್ಪತರುಭ್ಯಶ್ಚ ಕೃಪಾ ಸಿಂಧುಭ್ಯೇವ ಚ ಪತಿತಾನಾಂ ಪಾವನೇಭ್ಯೋ ವೈಷ್ಣವೇಭ್ಯೋ ನಮೋ